ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆಲ್ಲ ಚಲರ್ ಮತ್ತೆಲ್ಲ ಸೊಕ್ಯಾನಲ್ವೇ ಯಾನು ಸೊಕ್ಯಲ್ಲ. ಸೊ ಇತ್ತೆ ಕತ್ತಲತ್ತ ಯಾನು ಬಂದಾಗನೇ ಹಾಜರ ಆತನು ಅದು ಕೊಂಚೂರು ರೊಟ್ಟಿ ಮತ್ತು ಬಲ್ಪದ ತಿಂದು ಇತ್ತೆ ಲಾಗ್ನ ಕಂಟಿನ್ಯೂ ಅಂತಂದ್ರೆ ವಿಷಯದ ಬಂಡ ಯಾನಿತ್ತೆ ಬೇಲೆ ಪೋಂದಿಪ್ಪುನೇದ 1 ಮಂತ್ ಕರೀತಂಡು. ಸೊ ಎಂಕ್ ಫಸ್ಟ್ ಸ್ಯಾಲ್ರಿ ಸಿಕ್ಕತಂಡು. ಸೊ ಸ್ಯಾಲ್ರಿ ಅನ್ನಿಕ್ಲೆಗೆ ತುಂಬ ಬಂದಿತ್ತೆ ಮರಣಿ ಬೇಲೆ ಆಂಡ್ ಬಂದಿತ್ತೆ ಅದು ಅಪ್ಪಗ ನಾನು ಪಂತೆ. ಸೊ ಸ್ಯಾಲ್ರಿ ಸಿಕ್ಕತಂಡು ಇತ್ತು. ಸೊ ಈ ಲಾಗ್ನ ನಾನು ಪಂಡೆ ಇನ್ನೀ ಲಾಗ್ ಮಂತದ್ದು ಅಡ್ದಕ್ಕೆ ಎಡಿಟ್ ಅಂತದ್ದು ಅಪ್ಲೋಡ್ ಮತ್ತು ಇನ್ನೂ ಒಂಚೂರು ಅಡ್ದಕ್ಕೆ ಯಾನು ಈ ಸ್ಯಾಲ್ರಿ ಇಡ್ದು ಅದು ಮತ್ತು ದಿತ್ತೊಂದು ಏನು ಪೂರ ಮಂತದ್ದು ಪಂಡ ಇನ್ನೀ ಈತ್ ಮಂತಂಡ ಎಲ್ಲ ಒಂಜಿ ಈತ್ ಮಂತದ್ದು ತೊಂಡೆ ಅಡ್ದಕ್ಕೆ ಎಲ್ಲಂಜಿ ಇದು ಒಂಜೇ ದಿನ ಪೂರ ತಿಕ್ಕು ಉಪಹಾರ ಆಗ್ಬೋದಾ. ಸೊ ಒಂಚ ಇನ್ನು ಮಾತು ಒಟ್ಟು ಮಂತದ್ದು ಎಡಿಟ್ ಮಂತದ್ದು ಬೊಕ್ಕ ಏನು ಅಪ್ಲೋಡ್ ಮಾಡ್ಕೊಂಡು ಬಂದಿಲ್ಲ. ಸೊ ಸ್ಯಾಲ್ರಿದು ಆ್ಯಂಡ್ ಯಾನೊಂದು ಫಸ್ಟ್ ಟೈಮ್ ಈತ ಸ್ಯಾಲ್ರಿ ಪತ್ತೊಂದಿಪ್ಪುನ ಐನದು 1,000 3,000 ಮುಟ್ಟ ಕೈಟ್ ಪತ್ತದ್ನ ಇಡೆ ಮುಟ್ಟ ಪಂಡ ಅವಾಗ ದಿನ ಸಂಬಳ ಅಂದೆ ಅಂದೆ ತನ ಇತ್ತು ಮುಲ್ಪ ಒಂಜಿ ಬಟನ್ ಅಂಗಡಿ ಇತ್ತು ನಡೆ ಪೋಂದಿತ್ತೆ ಡೈಲಿ ಅಪ್ಪಾಗ ದಿನಕ್ಕೆ 150 ಕೊರೊಂದಿತ್ತಿರು ಅಂಚ ಖರ್ಚೊಂಜಿ ಶೋಕಡೆ ಪೋಂದಿತ್ತನ ಅಪ್ಪಾಗ ಪಾರ್ಟ್ ಟೈಮ್ ಅದೇ ಅನ್ನು ಪೋಂದಿತ್ತೆ ಬುಕ್ ಎಂಕ್ಲಿಗೆ ಲೆಕ್ಚರ್ಸ್ನಾಗ ಸ್ಟ್ರೈಕ್ ಮತ್ತೆ ಪುನಾಗ ಅಲ್ಪ ಬಟ್ರ್ ಒಂಜಿ ಎಂಕೊಂಜಿ ಅವಕಾಶ ಕೊಡ್ದು ಎಂಕೊಂಜಿ ಎಡ್ಡೆ ಖರ್ಚು ಪೋಂದಿತ್ತದು. ಸೊ ಇದಕ್ಕ ಒಂದು ಅಜ್ಜಿಲ ಬೋನಾಗ ಬಜ್ಜಿ ಬಿಜಾರ ಮತ್ತು ಬಂದಿತ್ತೆ ಅಪ್ಪಾಗ ದಿನ ಟೈನದು ಮತ್ತು ಕೈ ಸಂಬಳ ಬರೋಂದಿತ್ತಿರು ದಿನ ಸಂಬಳ ಅಂಚ ಎಂಕ ಪೋಡಿಗೆ ಅಂಡ್ ಪಂಡೆ ನಡೆ ATM ಮತ್ತು ದಾಲಜ್ಜಿ. ಸೊ ಒಂದು ಪೇಮೆಂಟ್ ಇರುತ್ತೆ ಪಂಡ ಗೂಗಲ್ ಪೇಡ್ ಮತ್ತು ಸೊ ಅಂಚ ಅಂದು ಏನು ನಿಂತಿದ್ದೆ ಪುಣ್ಯಕ್ಕೆ ಎಂಕಲ್ಲ ಪನ್ಯಾರು ತುಂಬ ಕ್ಯಾಶ್ ಕೊಂತ ಕೊರಿಯರು. ಸೊ ನೆಕ್ಸ್ಟ್ ಮಂತ್ ಚೇಂಜ್ ಆವು ಅಂಚದ್ದು ಎಂಕ ಐನದು ಬೇಗ ATM ನಮ್ಮ ಕೊಡತ್ತಿದ್ದ ಐ ಪಂಡ ATM ಇತ್ತನ ಎನ್ನ ಕಟ್ಟು ದುಡ್ಡಿತ್ತನ ಬೇಗ ಖರ್ಚಾಗ್ನ. ಸೊ ಅಂಚಾದ ಅಮ್ಮ ಪಣ್ಣ ಎಂಪೇರು ಅಮ್ಮನ ಒತ್ತಾಯಡೊಂದು ATM ಅವನ್ನೇ ಜನ ಏಪನೆ ಹತ್ತು ಪಂಡ ಮುಚ್ಚು ಮುಕ್ಕಲ್ಲ ಬ್ಯಾಂಕ್ ಕಟ್ಲೆ ಪುನಃ. ಸೊ ಇಲ್ಲ ನಾನು ಅಂತದ ತಿನ್ಪುನ ಬೊರ್ಚಿ ಬಂದು ಇಪ್ಪಡೆ ATM ಅಂತ ಬೊರ್ಚಿನಿ. ಸೊ ನಾನು ಖರ್ಚು ಮತ್ತೆ ಇಪ್ಪುಂಡು ಇದಕ್ಕೆ ವ್ಯವಹಾರ ಸ್ಟಾರ್ಟ್ ಪಂಡಿತ್ತೆ ಒಂಜಿ ಜಾಬ್ ಮತ್ತು ಹೋಯ್ ಬುಕ್ಕ ಒಂದು ಇಪ್ಪುಂಡೈತೆ ಅದ ATM ಅದು ಗೂಗಲ್ ಪೇ ಮತ್ತು ಬೋಡೆ ಬುಕ್ಕ ನನ್ನ ಫುಲ್ ಡಿಜಿಟಲ್ ಯುಗ ಆತ ನನ್ನ ಪಿರಾವೆ ಇತ್ತಂಡ ಚೂರು ಅಪ್ಡೇಟ್ ಒಂದು ಹೋಯ್ ನಿಧಾನ ಅಲ್ಲ. ಸೊ ಒಂಜಿ ನಿವತ್ತದಿರಿಲ್ಲದು ಸೊ ಅಂಚ ಅದು ಚುರುಮೆಲ್ಲ ಮಾತಾಡೋದಲ್ಲ ಜಾಸ್ತಿ ನರ್ವಸ್ ಆಗ್ನ ಸಂಚ. ಸೊ ಇದೇನ ಸ್ಯಾಲ್ರಿನ ಲೆಕ್ಕ ಮನ್ಪುಗ 1 2 3 4 5 6 7 ಸೊ ಇತ್ತುಂಡು ಮಸ್ತ್ ಖುಷಿ ಅವನು ನಿಂಗೆ ಅವೇ ದಾದ ಪಾತ್ರೆಡು ಗೊತ್ತಾಗ ಪಂಡ ಏನದು ಅದು ನಿಂತಿತ್ತೆ ಅಂಡ ಏನ ಈ ಪೇಮೆಂಟ್ ಇಡ್ದು ಏನ ಯೂಟ್ಯೂಬ್ ಪೇಮೆಂಟ್ ಬೇಗ ಬರೋದು ನಿಂತಿತ್ತೆ ಬಟ್ ಐನ್ಲ ಎಕ್ಸ್ಪೆಕ್ಟ್ ಮಂತದೆ ಏನು ಸಜ್ಜ ಬರ್ತದೆ ಒಂದು. ಸೊ ನಿಸ್ತಲ್ತೆ ಏನಮ್ಮ ಬರ್ನಂಗೆ ದಟ್ ಏನೊಂಜಿ 2,000 ಅದೇ ಅನ್ ಸೇವಿಂಗ್ಸ್ ಮಂತಂದೆ ಅವುಂಡ ಪೂರ ಎಂಕಲಿಗೆ ಗಡಿಯಾರ ಬಲ್ಬು ಮತ್ತು ಸ್ಮಾರ್ಟ್ ಅವಳು ಕೊಂಡು ತಿನ್ಕೊಂಡಿಲ್ಲ ಇರ್ತಾರೆ ಬುಕ್ಕ ಮಸ್ತ್ ಐಟಮ್ ಅವಡು ಇಲ್ಲಡು ದೇದವರಿ ಮಸ್ತ್ ಉಂಡು ತಿಕ್ಕೊನ ಮುಂಜಿ ಮುಖಾಗ ಬಲ್ಲೆ 2,000 ಸೇವಿಂಗ್ಸ್ ಅಂತ ಮುಖ ಪೂರ ಖರ್ಚೆ ಅಣ್ಣ ಅಂಚ ಹೆಂಗೆ ಅದಾನದೆ ತೊಗೊಂಡು ನೆನ್ಪು ಪಂಡ ಫಸ್ಟ್ ಸ್ಯಾಲ್ರಿ ತೆ ನೆನಪುದ ಅದನ್ನು ಬೋರ್ಡ್ ಹತ್ತ ಬಂದು ಗದಾನ ತೂಕ ಆಯ್ತು 2,000 ಗದಂದು ಪೇರಣ ತಿಪ್ಪನ ಜನ ನೆಕ್ಸ್ಟ್ ಟೈಮ್ ಅಂಚ ಬಡೋದೇನು ಬೇಕಾ ಸೌತೆ ಮಂಚ ಖುಷಿ ನಿಂಗೆ ನಾನು ಪಾಲನ ಕಂಟಿನ್ಯೂ ಅನ್ಪೇನು. ಹೇ ಗಾಯ್ಸ್, ಯಾನು ಮುರಂದು ಲಾಗ್ ನಿನ್ನೆ ಕಂಟಿನ್ಯೂ ಅಂತಂದಲ್ಲೇ. ಸೊ ಯಾನು ಸ್ಯಾಲ್ರಿ ಡೇ ಅಂದಾದ ಮತ್ತೆ ತಿತ್ತನ್ಬೆ ಯಾನು ಅಂಗಡಿಗೆ ಹೋದು ಲಾಗ್ ಮತ್ತೆ ಮನ್ಪೆ ಬಂದಿದ್ದೆ. ಬಟ್ ಯಾನು ಅಂಗಡಿಗೆ ಪೋತುಜಿ ಪೋತೆ ಲಾಗ್ ಮಲ್ತುಜಿ ದಯಪಂಡ ಕೋಡೆ ಯಾನು ಅಂಗಡಿಗೆ ಪೋಯಿನ ಪಂಡ 4:02 ಪೋಯಿನ ಅರ್ಜೆಂಟ್ ಪಂಜ ಸಂತೆ ಬರ ಬಲ್ತೊಂದು ಪೋತು ಇದಕ್ಕೆ ಕತ್ತಲ್ಲೆಲ್ಲ ಅವನಿತ್ತಂಡ. ಸೊ ಅಂಚದೇನು ಲಾಗ್ ಮಂತುಜಿ ಬುಕ್ಕ ಪೇಟಿಡ್ ಮತ್ತು ಲಾಗ್ ಮಂತೊಂದು ಪೋಯರ ಮರ್ಯಾದೆ ಪುಂಡು ಏರಾನ ಒಟ್ಟಿಗೆ ಇತ್ತಂಟ ಅದೆಲ್ಲ ತೊಂದರೆ ಇಜ್ಜಿ ಬುಕ್ಕ ಹೊರ್ತಿ ಇಂಚ ಎದುರು ಮೊಬೈಲ್ ಬರ್ತಂದು ಪೇರ ನಾಚಿಗೆ ಪುಂಡು ಅಂಚದೇನು ಲಾಗ್ ಮಂತುಜಿ. ಸೊ ಯಾಂದಾದ ಮತ್ತೆ ತೊಂಪೆ ಸ್ಯಾಲ್ರಿ ಪುರ ಏನು ಬಂದಿದ್ದೆ. ಸೊ ಯಾನು ಇಂಕೊಂಚಿ ಬೊಳ್ಳಿದ ಮುಂಗುತ್ತಿದ್ದೆ ತೊಗೊಂಡಿದ್ದೆ. ಸೊ ಇನ್ನು ನೆಕ್ಸ್ಟ್ ಟೈಮ್ ತಿತ್ತೋನು ಈ ದೀಪಾವಳಿ ಅನ್ನು ಕೊಡಿದೆ ತೊಗೊಂಡಿದ್ದೆ ಚೂರು ಅನಿವಾರ್ಯ ಕಾರಣ ಇರ್ತಾರ ಹಿಂದೆ ತೊಂದ್ರೆ ನೆಕ್ಸ್ಟ್ ಮಂತ್ ಸ್ಯಾಲ್ರಿ ಹಿಡಿದಿತ್ತಾನ ಈಗ 250 ನಾಪ್ನ 350 ಉಲ್ಲ ಇಡಾಪುಂಡು. ಸಂಚ ಯಾನು ಫಸ್ಟಿಗೆ ಏನು ಇದೇನು ಪಾಪೆ ಪೋಂಡು ಮಾರಿ ಒಂಜಿ ಲಿಪ್ ಬಾಮ್ ತಿತ್ತೊಂತೆ ಇದೇನು ಖಾಲಿ ಆತಿತ್ತಲು ಇದಕ್ಕೆ ಒಂದು ಪಾಂಡ್ಸ್ ತಗನ ಸ್ಯಾಲ್ರಿ ಇವತ್ತು ನಿಂಚಾನೆ ತಂದಿತ್ತು ನನ್ನದೇ ತೊಂದಿಚ್ಚು ನಾನು ಹೋಗ್ಲೈತೆ ಒಂಜಿ ಒಂದು ಬ್ರೈಟ್ ಬ್ಯೂಟಿಯಿಂದ ಒಂಜಿ ತೊಂದೆ 58 ರೂಪಾಯಿ ತಿಕ್ಕು ಇದಕ್ಕೆ ಕೊಂಚ ಐಲಿನರೇ ಪಂದಿತ್ತು ತುಂಬ ಅಲರ್ಜಿ ಆತ ನಿಂಕಂದು ಸ್ವಂಚದೆ ಅನ್ಪೊಸತ್ತು ಬೇತಿನ ಐಲಿನರ್ ತಿತ್ತೊಂಡೆ ದಿಕ್ಕಿತ್ತೆ 35 ರೂಪಾಯಿ ಇತ್ತು ನಿತ್ತೆ ಇದು 50 ರೂಪಾಯಿ ಇತ್ತು ಈ ತಿಂಡಿ ಗುಪ್ಪಿಗೆ ಹೆಚ್ಚಿನ ರೇಟ್. ಇದಕ್ಕೆ
ಆಯ್ತು ತುಕ್ಕ ಒಂಜಿ ಇಂದು ತಿತ್ತಂದೆ ಅಂದು ಅಮ್ಮನ ಒಂಜಿ ಕಂಟಿ ತುಂಡ ತಿತ್ತಂಡು ಬುಕ್ಕಾಗ್ಲೆಗ್ ಒಂದು ಡೈಲಿ ಯೂಸ್ಗೆ ಬೋರ್ಡುಂಡ್ಲ ಇತ್ತುಂಡಿಗೆ ಒಂಜಿ ಸೇಲ್ ಮನ್ಪೇನು ಬಳ್ಳಿದ ಏನಾಡು ಜಾಸ್ತಿ ಕಾಸಿಜ್ಜನ ಅಂಚ ಸಪೂರದ ಬುಕ್ಕ ಕಡಿಮೆ ಇತ್ತಿನಟ್ಟು ಕಡಿಮೆ ರೇಟ್ ತೋನ ಅಂಚ ಇಂದು ಪರ್ಬಗೆ ಏನು ಬೊಳ್ಳಿದ ತಂದೆ ತೊಗೊಂಡು ನಿಂತ ಇತ್ತೆ ಅಂತಿಂತು ಒಂಜಿ ಕೊಳ್ಳಿ ಬತ್ತಂಡು ಜನ ಏನು ಇಂದು ಹತ್ತನ ಮುಂಕು ತೀಯ ತೊಗೊಂಡು ನಿತ್ತೇನು ಅಂಚ ಹಿಂದೆ ಇಂದು ಒಂಜಿ ತಾಳಿ ಚೆನ್ನೆ ತೊನ್ನ ಅಮ್ಮನ ಕೋಡೆ ಮುರಾಣಿ ಒಂಜಿ ಕಡಿ ತಗೊಂಡು ಜಲ್ನಾಗ್ಲು ಬೊಳ್ಳಿ ತೊಂಜಿ ಆವಡು ನಿಚ್ಚಾಗ ಬಾಡ್ರ ಪಂಡಕ್ಲು ಬೇಲೆ ಪುರ ಅನ್ನೋದು ಅವು ಬಂಗಾರದವು ಪಕ್ಕದ ಹೋಗ್ನ ಅಂಚ ಇಕ್ಕೆಲ್ಲ ಟೈಮ್ ಅಂಡು ಸೊ ಅಂಚ ಇನ್ನು ಜಾಯಿಂಟ್ ಮನ್ಪೊಡತ್ತೆ ಇಕ್ಕ ನಾನು ಒಂಚೂರು ಟೈಮ್ ಕರೀದು ಹೋಗ್ನ ಪಂಜರಿ ಜನ ಕಡಪಡ ಅನ್ಪೊಡತ್ತೆ ಜಾಡೆ ಮುಟ್ಟ ನಿಚ್ಚಾಗ ಬಾಡ್ರ ನಿದ್ದೆ ತಾನ ಒಳ್ಳೆ ಅಂಚ ಬುಕ್ಕೊಂಚೂರು ಡಬ್ಬಿಗೆ ಅವು ಸಂದೆ ಪ್ಲಾಸ್ಟರ್ ಬಡ್ ನಾವು ಗೈಸ್ ಎಂಕೇರೋ ಕೊಡೆ ಮಂಗ ಅಂತಾನೆ ಯಾಂದಾದತ್ತ ಯಾನ ಜಾಸ್ತಿ ಆಯ್ತು ಯಾನ ದುಡ್ಡು ಮತ್ತು ತೂಪನ ಕಮ್ಮಿ ಇಂಚಿದತ್ತವನ್ನ ಸೀದಾ ಪಾಡೊಂದು ಬರ್ಪನ್ನೇವ ಕೊಡೆತು ಇಂಕ ಪ್ಲಾಸ್ಟರ್ ಬಡ್ ನೇನು ಕೊಡ್ತೀರಿ ಇಂಕ ಸಂಚನೇನು ಯಾಲ್ಲ ಎರೆಗಲ್ಲ ಮಂಗೆ ಅಂತ ತೂಕ ಅಂಚ ಬುಕ್ಕದ ಪಂಡ ಬುಕ್ಕೊಂಚೂರು ಇಲ್ಲಾಗ ಬರ್ಬದ ಸಾಮಾನು ಮತ್ತೆ ಎಲ್ಲ ಇನ್ನಿ ತಂಬಿಲ ಅಂದಿತ್ತಂಡು ಎಂಕರೆಗೆ ಇನ್ನಿ ತಂಬಿಲ ಅಂದು ಗೊತ್ತು ಎಲ್ಲೆಗೆ ಅಂತ ಐಕ ಬೋಡಪ್ಪನಂಚಿನ ಕೆಲವು ಐಟಮು ಮತ್ತು ಅದು ತಂದು ಬತ್ತೆ ಕೊಡೆ ಅಂಚೆ ಇಂಕ ಲಾಗನ್ ಕಂಟಿನ್ಯೂ ಅಂತಾರೆ ಆಯ್ತು ನಲ್ಲ ಬಾಕಿ ಆಯ್ತಾನೆ ಇನ್ನೊಂದು ಜನರ ಪೋಡು ಕೆಲವು ಐಟಮ್ ತಯಾರುಂಟು ಮುಚ್ಚೋಡ ಹೆಂಗೆ ಪೋಡಿಗೆ ಪುಡಿಯ ಗಟ್ಟಿಂದ ಕುಂತ್ಕರೆ ಹೋರ ಟಾಟ ಆಟಾಡೋದು ತರಟೆ ಆಡ್ತಾನಲ್ಲ ಗಡಿ ಪೊಡ್ಜಿ ಕೌಟ ಆಟ ಆಡ್ನ ಅವು ಒಂದು ಗುದ್ದೆದ ಆಯ್ತಾ ಬೇಡ ಬೇಡ ಏನು ಸಂತತ ಚೈನ ಚಿಲಗ ಚಂದ್ಲು ಅವು ಸೌಂಡೇ ಬರ್ಪುನ ದೇವ್ರೆ ಏನರ್ಥ ಅಲ್ಲಿ ಬುಕ್ಕ ತುಂಡ ಅಂತ ಇಂಕೆ ಬರ್ಬೋದು ದೂರದೆ ನಡ್ದ ಬುಜಿ ಯಾವ್ದಾಗುತ್ತಾ ಯಾರು ಒಂಚೂರು ಬಜಾರಿ ಅವ ಯಾನ್ ದಾದ ಸಂತೆದವೇ ಚೈನ್ ಪಾಡ್ನೋ ಯಾನ್ ಸಂತೆದ ಚೈನ್ ಇಂಚ ಅನ್ಪಂಚಾನ ಅಂತ ಇಂತೆ ಕಮ್ಮನ ನಾನು ಇಂತಿರು ಅಂಚ ಇಂಕಲೊಂಜಿ ಆವಡು ಚೈನ್ ಬಂಗಾರದ ಎರಡನೇ ಬಂಗಾರದ ಚೈನ್ ಇಜ್ಜಿ ಕೊಂಚ ಬಲ್ಲ ಇತ್ತೆ ಅರ್ಜೆಂಟ್ ಇಜ್ಜಿ ಅರ್ಜೆಂಟ್ಗೆ ಒಂದು ಗ್ಯಾರಂಟಿದ ಪಾಡ್ನು ಅಂಚ ತುಕ ಯಾನು ಅವೇ ಕೆಲವು ಐಟಮ್ ಮತ್ತದೆ ತೊಂತೆ ನಾನು ಇನ್ನೊಂಚೂರ್ದೆ ತೊಂದ್ರೆಗುಂಡು ಸೊ ಅಂಚ ಒಂದು ದದ ಒಂದು ಇಡೀಗ ಲಾಸ್ಟ್ ಯಾನು ಇಂಚಿನ ಐಟಮ್ ತೊನ ಪಂಡ ಫೇಸ್ಗೆ ಬೋಡಪ್ಪ ನಂಚಿನ ನಾನು ಅಂಚಿ ಟ್ಯಾಬ್ಲೆಟ್ ಅಂತ ತೊಗೊಂಡು ಅವು ಮೋನಿಗೆ ಬುಕ್ಕ ಕೂಜಲ್ಗೆ ಬಾಡ್ರೆ ಅವು ತುಕ ಏನು ಲಾಗಡ್ ಬಂತೆ ನೆಕ್ಸ್ಟ್ ಅಂಚಂದು ಯಾವ ಪಕ್ಕಡಿ ಏತು ನೆಕ್ ಮತ್ತೆ ಖರ್ಚನ್ನದ ನಾನೆಲ್ಲ ಖರ್ಚು ಏತುಂಡು ಒಂದು ಪೂರ ಪೊಕ್ಕಡೆ ಇಂಚಿನ ಇಂದು ಏನೋ ಫ್ಯಾನ್ಸಿಗೆ ಪೋಂಡುಂಡತ ಏನೋ ಒಂದು ಟೈಮ್ ಏನು ಫ್ಯಾನ್ಸಿ ವರ್ಕ್ ಮಾಡ್ತಾ ಇದ್ದೆ ಅವಾಗ ಪೊರ್ಲ ಏನೋ ದುಡ್ಡು ಖರ್ಚಾಗಿತ್ತಾನೆ ಇಂಕ ಇತ್ತನ್ನೇ 3,000 ತಿಂಗಳಿಗೆ ಸಂಬಳ ಏಪ ಏನು 10th ರಜೆಟ್ಟು ಒಂದು ತಿಂಗಳು ಬೆಲೆ ಗೊತ್ತೆ ಐಟೆ ಏನು ಸೈಡ್ ಬ್ಯಾಗ್ ಅದಕ್ಕೆ ಇಂಚಿನವು ಮತ್ತು ಕ್ರೀಮು ಇಂದೇನು ಪೂರ ಪಾಡ್ತುಂಡತೆ ಇಂಕ ಓಪನ್ ಪೋರ್ಟ್ಸ್ ಬರ್ತದುಂಡು ಚೂರು ಲೈಟ್ ಅದು ಜಾಸ್ತಿ ಇಜ್ಜಿ ಸೊ ಅಂಚ ಇತ್ತ ಬೇರೆ ಅವು ಆಂಡ್ಲ ವಾಪಸ್ ಹಿಂಗೆ ಬುದ್ಧಿ ಬೆತ್ತೋಜಿತ್ತಲಿ ವಾಪಸ್ ಅಂತಿತ್ತು ಪಾಂಡ್ಸ್ ತಗಲ ಪೂರ ಒಂಜಿ ಅಂಚ ಅವೇ ಓಪನ್ ಪೋರ್ಟ್ಸ್ ಪೂರ ಬತ್ತಿತ್ತಂಡು ಇನ್ನು ಮತ್ತೆ ಯೂಸ್ ಮಾಡ್ತದ್ದು ಇದಕ್ಕೆ ಬುಡಿಯೆ ಪೂರ ಇತ್ತೆ ಪಿರದಿತ್ತಂದೆ ಒಂದು ಮುಲ್ತಾನಿ ಮಿಟ್ಟಿ ಅವು ಪಾಡೋ ಇತ್ತೆ ಇದಕ್ಕೊಂದು ಫೀಲ್ ಆಫ್ ಮಾಸ್ಕ್ ಇದಕ್ಕೆ ಒಂದು ಸ್ಕ್ರಬ್ಬರ್ ಇದಕ್ಕೆ ಮಾಯ್ಶ್ಚರೈಸರ್ ಫೇಸ್ ವಾಶ್ ಪೂರದಿತ್ತು ನಂದಿತ್ತೆ ಲಿಪ್ ಬಾಮ್ ಲಿಪ್ಸ್ಟಿಕ್ ಪಾಡ್ತಿ ಇಡಿಕಲ್ಲ ಗಡಿಬೂತನು ಇತ್ತಂಚೂರು ಅವಾಯ್ಡ್ ಮಾಡ್ತದೆ ಐಕ್ ಒಂಜಿ ಲಿಪ್ ಬಾಮ್ ತಿತ್ತನ ಒಂದುದಲ್ಲ ಅತ್ತ ಇಂಚೂರು ಆಪುಜಿ ಸೊ ಇದಕ್ಕೆ ಏನು ಪ್ರೊನೌನ್ಸಿಯೇಷನ್ ಇಗ್ಲಿಕ್ಕೆ ಏನು ಜೈ ಯಾನು ವ್ಲಾಗ್ ಅಂದೆ ಪನ್ಪುನ ಐನ ಅವು ಲಾಗ್ ಅಂದು ಕೆಂಡುಗೆ ಯಾನು ಲಾಗ್ ಅಂದೆ ಪನ್ಪುನ VLOG ಅವು ಯಾರೋ ಮರ ನಿಂಗೆ ಕಮೆಂಟ್ ಮಾಡ್ತಿರು ಅವು ಲಾಗ್ ಅತ್ತಕ್ಕ ವ್ಲಾಗ್ ಅಂದು ಅವು ವೀನು ದೆತ್ತು ಪಂಟ್ರಾಪುಜಿ ವ್ಲಾಗ್ ಅಂದು ಅತ್ತೆ ಬಂದಿರ್ತಾನೆ ಅವು ನಿಕ್ಲಿಗೆ ಪ್ರೊನೌನ್ಸಿಯೇಷನ್ ಚೇಂಜ್ ಕೇಂಡ ಏರೋ ಮರ ನಿಂಗೆ ಮೇ ಬಿ ಅವು ಮಡಿಕೇರಿ ದಗ್ಲ ತಿಪ್ಪುಡ್ದು ಅದನ್ನ ಇತ್ತು ಅಂಚೆ ಸೈಡ್ ತರ್ತಾರೆ ಅಂಚ ಮತ್ತು ಕತೆ ಅಂಚ ನನ್ನ ತೂಕ ನಾನು ಏನು ಬ್ಯಾಕ್ ಕ್ಯಾಮರಾ ಬುಕ್ಕ ವೀಡಿಯೋ ಮನ್ಪೆ ಪಂಡ ಬುಕ್ಕ ಕುಂತರ್ಪೇತ ಐಟಮ್ ಮತ್ತ ಇನ್ನು ಕುಂತು ಇಡಿಗೆ ಏನು ಮನ್ಪನ
ಎಂಕ್ಲ ನಲ್ಪ ಎಳಿತ ಉಪ್ಪದ್ರು ಅಂಚೆ ಎಂಕ್ಲ ಅಟ್ಟಿದ ಕರೆಕ್ಟ್ ಪೂರ ಪಾಡ್ದಿತ್ತ ಒಂದು ನೆಕ್ ಮತ್ತು ನನ್ನ ಪರ್ಪದ ಪೊರಿ ಬಜ್ಜಲು ಅಂತ ಕೊಂತಿದ್ದನ ಒಂದು ನಮ್ಮ ತೋಟಡ್ ಒಂಜಿ ಕಟ್ಟಂಡದ ಅಡಿಗೆ ಪಾಡ್ಯರಗೆ ಬೋಡು ತುಪ್ಪ ಒಂಜಿತ್ತನ ಅದೇ ತಂಡ ತಿಂಡಿ ಅಂತಾರೆ ಇತ್ತನ ಬೋಡು ಜನ ಒಗ್ಗರಣೆ ಕೊರಿಯರ್ಲಾಗುಂಡು ಅದು ಕೊಂಚ ಪಪ್ಪಡತನ ಕೊಡ ಪಂಚ ತಂತ್ರ ಓದಿತ್ತೆ ಕಾರ್ನ್ಫ್ಲೋರ್ ಕಡಲೆ ಬೆಲ್ಲ ಅದೇ ಗಟ್ಟಿ ಗಟ್ಟಿ ನೂಡಲ್ಸು ಒಂಜಿ ಸಬೀನ ಈತುಂಡು ನೂಡಲ್ಸ್ ಮೇಗೇನಾಗಿ ಬರ್ತದೆ ಆಯ್ತಾ ಬಯ್ಯವೆ ಮನ್ಪೊಲಿ ಒಂದೇ ತೊನ್ನ ಕಡ್ಡೆಗೆ 50 ರೂಪಾಯಿ ನೂಡಲ್ಸ್ಗೆ ರೇಟ್ ಕೊಂಚಟ್ಟು 2 ಜನಕ್ಕೆ ನೋಡಿ 2-3 ಜನಕ್ಕೆ ನೋಡಿ 25 ಕೊಂಚ ಒಂಜಿಗೆ 25 ఒక ಏನೊಂಜಿ ಚಪ್ಪಲ್ ಪೋದಿತ್ತೇನೆ ಸೊ ಅಂಚ ಅದೊಂಜಿ ಚಪ್ಪಲ್ಲ ತೆತ್ತೊಂಡೆ ತಡೆ